ನಿಕುಲು ಕೇನೊಂದುಲ್ಲರು ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ನಿಕುಲು ಕೇನೊಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ ತುಳುವ ಬದುಕದ ನಡಕ ಭೂಮಿಯೊರೆಂಡಿಗೆ ಪುಂಚದ ಮಣ್ಣಾಂಡಗೆ ಸತ್ಯ ಧರ್ಮಗೂ ನ್ಯಾಯ ನೀತಿಗೂ ಈ ಮಣ್ಣು ಕಣ್ಣಾಂಡಗೆ ನಮ್ಮ ಪುಟ್ಟುಗೂ ಆಯಮ್ಮಿ ಭೂಮಿ ಪುಟ್ಟುಗೂ ಬೆಮ್ಮೆಗೆ ಬೆನ್ನಿ ಬೇಲೆಗೂ ಇಂಬು ಕೊರ್ತು ಕಾಪು ನಾಯನೇ ದೈವಗೆ ಕಾಡ ಪುರ್ಪಗೂ ತೋಡ ನೀಡಗು ಅಡ್ಕದಾಕು ಪಾಲೆಗು ನಂಬಿ ನಾಡಗು ಇಂಬು ತಿಕ್ಕು ಸತ್ಯ ದೈವದ ಮದಿಪುಗೂ ಎನ್ನಡೆ ನಾಡನ ನಡೆ ನಾಡನ್ನಡೆ ನಾಡನ್ನನ ಪಂಪೆಗೇನಲೆ ಮೂಜಿ ನಾಡದ ಮಾಯು ಕಟ್ಟದ ಪಾಟನ ನಿಕುಲು ಕೇನೊಂದುಲ್ಲರು ತುಳುವರ್ಲ್ಡ್ ರೇಡಿಯೋ ತುಳುವ ಬದುಕದ ನಡಕ. ತಾರಾ ಉಮೇಶ್ ಆಚಾರ್ಯ ಉಡುಪಿದಾರು ತುಳು ಸಿರಿ ಚಾವಡಿ ಒಡಿಪುದ ಮಂದಿಲ್ದ ಕೂಟದ ಲೇಸದ ಸಂಚಾಲಕಿಯಾದ 2 ವರ್ಷ ಸೇವೆ ಮಲ್ತೊಂದು ತುಳುಕೂಟ ಉಡುಪಿ ರಿಜಿಸ್ಟರ್ಡ್ ಕರಿನ 5 ವರ್ಷದಿಂದ ಸಕ್ರಿಯ ಸದಸ್ಯೆಯಾದ ಸಂಚಾಲಕಿಯಾದ ಒತ್ತು ಗುರ್ಕಾರ್ತಿಯಾದ ಸೇವೆ ಸಂದಾಯಿತ ಮಲ್ತದು. ಇತ್ತೆ ತುಳುಕೂಟ ಉಡುಪಿದ ಪನ್ಯಾಡಿ ತುಳು ಕಾದಂಬರಿ ಪ್ರಶಸ್ತಿದ ಸಂಚಾಲಕಿಯಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೆದಿಯಾದ ಬೇಲೆ ಮಲ್ತೊಂದಿತ್ತಿನಾರು. ದಿವಂಗತ ಪ್ರಮೋದ ಕೆ ಸುವರ್ಣ ಮೇರೆನ ಅರಸು ಮನೆತನದ ಒಂಜಿ ಬಯಕೆದ ಸಾಹಿತ್ಯಗೂ ಆರು ಇನಿ ಸರಕೊರೊಂದುಲ್ಲೇರು. ತುಳುವ ಜಗತ್ತದ ವಿಶ್ವರೂಪ ತುಳು ವರ್ಲ್ಡ್ ರೇಡಿಯೋಡು ನಡತೊಂದು ಪುನಃ ಕಾರ್ತೆಲ್ ತಿಂಗೋಲದ ವಿಶೇಷ ಪ್ರಸಾರ ತುಳುವ ಬದುಕದ ನಡಕೆ ಕಾರ್ಯಕ್ರಮವನ್ನು ಕೇನೊಂದು ಪುನಃ ಮಾತ ತುಳುವೆರೆಗ್ಲ ಯಾನು ತಾರಾ ಉಮೇಶ್ ಆಚಾರ್ಯ ಮಲ್ಪುನ ನಮಸ್ಕಾರ. ಅಂಚೆನೆ ಈ ಒಂಜಿ ಲೇಸದ ಗುರ್ಕರ್ಮೆನು ವಯಸ್ಸೊಂದಿನ ತುಳು ಸಾಹಿತ್ಯ ರತ್ನ ನಮ್ಮ ಮೋಕೆದ ಮಲ್ಲಣ್ಣೆ ಮಾನ್ಯರಾಯಿನ ಮಹೇಂದ್ರನಾಥ್ ಸಾಲೆತ್ತೂರು ಮೆರೆಗ್ಲ ಎನ್ನ ಮೋಕೆದ ಪುಡ್ಯಪನೊಂದು ತುಳು ಸಾಹಿತ್ಯ ಕಲೊಟು ಪುಗರ್ತೆನ ಪಡೆದು ಮೇನ್ಕದು ಮೆರೆದು ಇನಿಕಾನಗ ನಮನ ಅಗತ್ಯದ ಮದೆಯಾಯಿನ ತುಳುನಾಡದ ಪೆರ್ಮೆದ ಪೆರಿಯ ಸಾಹಿತಿ ದಿವಂಗತ ಪ್ರಮೋದ ಕೆ ಸುವರ್ಣ ಮೆರೆನ ತುಳು ಕವಿತೆದ ಗೊಂಚಲು ಕಥೆಯಾಯರು ಪೊಣ್ಣು ಲೈವೇರು ಪನ್ಪಿನ ಬೂಕುದ ಒಂಜಿ ಕವಿತೆನ ಯಾನು ಓದೊಡು ಪಂದುಲ್ಲೆ. ಉಂದೇನ ಕವಿತೆ ಪಂದು ಪನ್ಪಿನಿರ್ಲ ಕಥನ ಕವಿತೆದ ಮಹಲೆ ಪಂದು ಲೆತ್ತಂಡ ಬೊಕ್ಕಲ ಪುರ್ಲಾವು ದಾಯಕ್ ಪಂಡ ಉಂದೆಟ್ಟು ಕವಯಿತ್ರಿ ತುಳುನಾಡದ ಆ ಕಾಲೊಡು ಬಾಯಿರ್ದು ಬಾಯಿಗೆ ಪನೊಂದು ಪ್ರಚಾರೊಡಿತ್ತಿನ ತಾನು ಕೆಬಿಟ್ ಕೇಂಡಿನ ಕೆಲವೊಂಜಿ ಅರಸು ಮನೆತನದ ಕಥೆನ ಆಧಾರವಾದದೆತ್ತೊಂದು ಆ ಕಥೆತ ಉಲ ತಿರ್ಲಗ್ ತನ್ನನೇ ಆಯ್ನ ಕಲ್ಪನೆದ ರಂಗದಿಂಜಾದ ಐಕ್ ಪೊರ್ಲುದ ಅಕ್ಷರದ ರೂಪ ಕೊರ್ದು ಬಾರಿ ಸೋಕುಡು ಕವಿತೆ ಮುಡೆದೇರು. ಈ ಕವಿತೆಡ್ ತುಳುನಾಡದ ಉರ್ತಿ ಅರಸು ಮನೆತನದ ಪೊಣ್ಣು ಮಗಲಿನ ಧೈರ್ಯ ಶೌರ್ಯ ಸಾಹಸದ ಕತೆ ಕವಿತೆಯಾದ ಮೂಡ್ದು ಬೈದುಂಡು. ಕವಿತೆದ ತರೆಬರವು ದಂಡು ಸಾಧ್ಯಲು ಧರ್ನಮೆ ಪಂದದು. ಕವಿತೆದ ನಡುಟು ಬರ್ಪಿನ ತುಳುವ ಸಂಸ್ಕೃತಿಡ್ ಐಟುಲ ಪೊಣ್ಣು ಪುಂಜೌಲೆನ ಬದುಕಡು ಬರ್ಪಿನ ಒಂಜಿ ಭಾರಿ ಸಂಭ್ರಮದ ಕ್ಷಣ ಪಂಡ ಅವು ಪೊಣ್ಣು ಮದಿಮೆ ಆಯಿ ಬೊಕ್ಕ ಬಂಚಿನಾಲ್ ಆಪಿನವು. ಅಂಚ ಬಂಚಿನಾಲ್ ಆಯಿನ ಪೊಣ್ಣಗ್ ಬಯಕೆ ಬಲಸುನ ಒಂಜಿ ಕ್ರಮ ತುಳುವೆರೆಡು ಭಾರಿ ವಿಶೇಷವಾಯಿನವು. ಈ ಬಯಕೆದ ತಮ್ಮನ ಕಮ್ಮೆನದ ಪೊರ್ಲುನು ದಿವಂಗತ ಪ್ರಮೋದ ಕೆ ಸುವರ್ಣ ಮೇರು ಈ ಬೂಕುಡು ಬಾರಿ ಸೋಕುಡು ಕಟದು ಕೊರ್ತೆರು. ಅವೇನು ಇತ್ತೆಯಾನು ನಿಕ್ಲನೆ ಎದುರು ಓದುನ ಪ್ರಯತ್ನ ಮಲ್ಪುವೆ. ತಿಂಗೊಲಾಜಿಲ ಕರಿದು 7-10 ಅರಸಿಲೆಗ್ ಬಯಕೆ ದಟ್ಟ ನಿಲಾಂಡು ಲೆಪ್ಪು ಪೋಂಡು ಮಲ್ಲ ದೊಂಪದ ಲಡಿಟ್ ಕೂಡಿ ಸಭೆ ಒಂಜಾದು ವಾದ್ಯ ಕೊಂಬುರಿಪಾದು ತುಡರು ಪೊತ್ತಾದೀದು ನಿರತಿ ಸಭೆ ಹಿರಿಯ ಕುಲು ಮದಿಪು ಮಾನಾದು ಪೂ ಸೀರೆ ಕೊರ್ಪಾಯರ ಬಂಜಿನಲೆಗ್ ಪೂ ಸೀರೆ ತುತ್ತಾದು ಪೊಸ ನಗಲ ಪಾಡಾದು ಪೂ ಚೆಂಡು ಮಲ್ಲಿಗೆಡು ಜಲ್ಲಿ ಜಪುಡಾದು ಪಾಲೆ ಪಿಂಗರ ನುಡೆತು ತರೆಕ್ ಪಿಂಗರದೀದು ಬಂಜಿನಲೆ ತರೆಮುಡಿನು ಸಿಂಗರಿಯರು ಪಲ್ಲೆ ರಾಕುಟಿ ಸುತ್ತ ಲೊರ್ಂಬ ಬಗೆ ಪೂದೀದು ನೆತ್ತಿ ಬದುಕಲೆ ದೀಯರ ರಸಿಲೆನ ತರೆಕ್ ಪುಚ್ಚೆ ಬಂಗಾರು ಜಡೆ ಗೊಂಡೆ ಜಾಲರಿ ತುರಿದು ಸೊಂಟ ಪಟ್ಟಿಲ ಬಿಗಿತು ದೊಗ್ಗು ದಂಗಗುದೀದು ಬಚ್ಚಿ ರಜ್ಜೆಯಿ ಜೊತೆಟ್ ಕೈಟ್ ಗೆಜ್ಜೆತಿ ಕೊರ್ದು ಮದಿಮ ಲೈತಲ ಮಲ್ತೆರ ಬಂಜಿನಲೆಗ್ ಎತ್ತರದ ಮನೆದೀದು ಮನೆಟ್ ಕುಲ್ಲಾಯರು 5 ಜನ ಮುತ್ತೇಸಿ ಲಾರತಿನು ಬೆಳಗಿಯರು ಸೋಬಾನೆ ಪಂಡೊಂದು ಮದಿಪು ಸುಗಿ ತೊಂಡೆರು ಮೇ ಕೈಲ ಪೂಜೊಂದು ದಿಟ್ಟಿ ಪಾರಾಯರು
ಮಲ್ಲ ಕೊಡಿ ಇರೆ ಪಾಡ್ದು ನೀರು ತಲ್ ತೊಂಡೆರು ನುರ್ಗೆ ಸೊಪ್ಪರಿತ ಪೊಡಿ ದುಂಬತ್ತ ಬಲಸಿಯರು ಕಲಸದ ತಂದಾಜಿ ಪೊರಿ ಬಜಿಲು ಬಲಸೊಂದು ಚೀಪೆ ಕುಲ ಕೊಟ್ಟ್ಯರ ಪೊರಿತ ಮಿತ್ತು ಪೂಬಾರೆದ ಪನ್ನೆ ಫಲ ಪರ್ಂದದೀದು ಒಂಜೆತ್ತ ಮಿತ್ತೊಂಜಿಸಿ ಬಕ್ಸ ಬಲಸಿಯರು ಬತ್ತಾಸು ಸುಕು ನುಂಡೆ ನೈಯಪ್ಪ ಲತ್ರಸದ ನೈ ಪೇರು ತೆನಸುಲೇನು ಬಲಸಿಯರು ರಾಸಿ ಪೊರಿ ಪರ್ಂದು ಪೇರ ಕುಲು ಪಟ್ಟಿಯರು ಸಬೆಕು ಪಟ್ಟಿಯರು ಪಿಂಗಾರ ಮುತ್ತೇಸಿ ಪೊಂಜವೆಗು ತನಕ ಬೋಡಿತ್ತಿನೇನು ತಿಂದು ದಾಪಿನ ಬೆರಿಕು ಅಡ್ಡೆ ತಮ್ಮನದ ಒನಸು ಗಟ್ಟನೆಲ ಆಂಡು ಸೇರು ಸೇರರಿ ತಡ್ಡೆ ಬೋಡಾಯಿನ ತುನುಪು ಕಾಯ್ ಕಜಿಪು ಲೊರ್ಂಬ ಬಗೆ ಕೊದ್ದೆಲದ ಜೊತೆಟು ರೇಸಗಸಿ ಪುಲಿ ಮುಂಚಿ ಲಾಜಾದಿ ನೊರ್ಂಬ ಬಗೆ ಉಪ್ಪಾಡು ಪಚ್ಚೋಡಿ ಚಟಿನಿ ತೆಕ್ಕರೆ ತಲ್ಲಿ ಕಡ್ಲೆ ಸಲಯಿಲ ಸಾಗು ಪದೆಂಗಿ ಸಲಯಿಲ ಗೋದೆ ಸೇಮೆ ಸಜ್ಜಿಗೆಲರಿತ ಲೊರ್ಂಬ ಬಗೆ ಪೇರ್ಪಾಯಸ ಪೇರಡ್ಡೆ ತಿಂದೊಂದು ಪಾಯಸ ರುಚಿತು ಒಂದು ಬಗೆ ಬಗೆತ ಕಜಿಪುಲೆಡುವನ ಸಾಂಡು ಅರಸಿಲಿಗು ಅಡ್ಡೆ ತಮ್ಮನ ಕರಿದು ಇರೆ ತೆದುದು ತರೆ ತೊರತು ಕಾಡಿ ಕೊರಗೆದಿಗಿ ಉನುಪು ಕುಂಟು ದಾನಲ ಕೊರ್ದು ಕಾಲ ಜೀರ್ದರಿ ಮುಂಚಿ ಬೆಲ್ಲ ಮಂಜಲಿ ದೀದು ಮಟ್ಟೆಲನು ದಿಂಜಾವು ಕಿರಮನಡ ಪಾಯರು ಬಾರಿ ಗೌಜಿಡು ಬಯಕೆ ತಮ್ಮಾನ ಕರಿದಾದು ಚೆಪುಡಾದ ಕೊರಿಯರ ಬಂಜಿನಲೆನು ಇಡೆಗು ಬಯಕೆದ ಇವೊಂಜಿ ಪೊರ್ಲುದ ಕವಿತೆ ಕಡೆ ಆಪುಂಡು ಸೊಲ್ಮೆಲು.